ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಚಿಕನ್ದ ದಿಲ್ಲನು ಗ್ರೇವಿ ಮನ್ಪುನೆಂಚನ್ ತೂಕ ಮೂಲೊಂದು ಎಲ್ಲಿಯ ಮಸಾಲೆ ರೆಡಿ ಮಂತೊಂದುಲ್ಲ ನಮ್ಮೈಕ್ ಅರ್ಧ ಚಮಚದಾತು ಜೀರ್ದೇರಿ ಒಂಜಿ ಕಂಡದಾತು ಬೆಳ್ಳುಳ್ಳಿ ಒಂಜಿ ಎಲ್ಲಿಯ ಪೀಸು ಶುಂಠಿ ಬೊಕ್ಕೊಂಜಿ ಅರ್ಧ ಚಮಚ ಎಡ್ಡೆ ಮುಂಚಿ ಇಂದೇನು ಪೂರ ಪಾಡ್ದು ನೀರು ಪಾಡ್ರಲ್ಲ ಅಂಚಿನವರ ಮಿಕ್ಸಿ ಜಾರ್ಡ್ ಪುಡಿ ಮಂತೊಂಗ ಏನಣ್ಣಲ್ಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನು ಹೊಸ ತೂಪರ್ನ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆ ಪೊಡಿ ಮಂತದ್ದು ದೀಯ ನಮ್ಮಂದುವೇನು ಮೂಲೊಂಚಿ ಬನಲ್ಲದೆ ತೊಂದೇನ ಇಕ್ಕೊಂಜಿ 2 ಚಮಚ ಎಣ್ಣೆ ಪಾಡೊಂದೆ ಇದು ಗ್ರೇವಿ ಸಾಮಾನ್ಯವಾದ ವನಸ್ತೊಟ್ಟಿಗೆ ಚಪಾತಿ ತೊಟ್ಟಿಗೆ ಮಸ್ತ್ ಶೋಕ್ ಹಾಪುಂಡು ಎಣ್ಣೆ ಶೋಕು ಬೆಚ್ಚಾಯ್ಬೊಕ್ಕ ಯಾನೊಂಜಿ 1/4 ಕಿಲೋ ಚಿಕನ್ದ ದಿಲ್ಲು ಚಿಕನ್ ಇಟ್ಟ ಹತ್ರ ಐಕೊಂಜಿ ಎಲ್ಲಿಯ ಪೀಸ್ ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದಿಲ್ಲ ಮಸ್ತ್ ನೀರುಳ್ಳಿ ಪಾಡ್ನ ಬುರ್ಚಿ ಒಂಜಿ ಟೊಮೆಟೊ ಪಾಡೊಂದುಲ್ಲ ಉಲ್ಲೆ ನೀರುಳ್ಳಿನ ಒಂಚೂರು ಎಣ್ಣೆ ಫ್ರೈ ಮಂತದ್ದು ನಮಕ್ ಬರೇ ಕೋರಿದ ದಿಲ್ಲೆ ತಿಕ್ಕುನ್ ಬಾರಿ ಕಮ್ಮಿ ತಿಕ್ಕನಾಗ ಬೊನಿಕ್ಲಿ ಗ್ರೇವಿನ ಮಂತೂಲೆ ಇಂಚ ಬತ್ತ ನನಗೆ ಕಮೆಂಟ್ ಸೆಕ್ಷನ್ ತೆರಿಪೇರೆ ಮದ ಪೊಚ್ಚಿ ಇತ್ತೆ ಟೊಮೆಟೊಲ ನೀರುಳ್ಳಿ ಶೋಕು ಎಣ್ಣೆ ಫ್ರೈ ಆಯ್ರೆ ಯಾನೊಂಚೂರು ಮಂಜಲ್ ದೊಡ್ಡಿನ ಲೆತ್ತೆ ಈಗ ಪಾಡೊಂದುಲ್ಲೆ ಈ ಮಂಜಲ್ ದೊಡಿ ಪಾಡಿ ಕೂಡಲೇ ಈ ಟೊಮೆಟೊ ಒಂಚೂರು ಬೇಗನೆ ಬೇಯ್ಪುಂಡು ನಿಕ್ಲಿಗೆ ಏನು ಮಾಡ್ತೀನಿ ವಿಡಿಯೋ ಒಂದು ಚೂರಂಡೆಲ್ಲ ಉಪಯೋಗ ಅಂಡ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಐತೊಟ್ಟಿಗೆ ಒಂಜಿ ಲೈಕ್ ಕೊರ್ರೆ ಮದ ಪೊಚ್ಚಿ ಇತ್ತೆ ನಮ್ಮ ದೆಕ್ಕಿದೀತಿನ ಕೋರಿದ ದಿಲ್ಲನ್ ಪಾಡೊಂದುಲ್ಲ ನಮಕ 1/4 ಕಿಲೋನೇ ತಿಕ್ಕಿದಿನ ಇದಕ್ಕೋಸ್ಕರ ಆತೆ ಮಸಾಲ ಮಲ್ತೊಂದುಲ್ಲೇನಾಯ್ತಾ ಇತ್ತೊಂಚೂರು ಎಣ್ಣೆ ಮಿಕ್ಸ್ ಮಾಡ್ತಿಬೇಕು ನಮ್ಮ ಮಿಕ್ಸಿ ಜಾರ್ಡ್ ರೆಡಿ ಮಂತಿತ್ತಿನ ಮಸಾಲವನ್ನು ಪಾಡೊಂದುಲ್ಲ ಮಸಾಲ ಪಾಡಿಬೇಕು ಅವೇನೋ ಒಂದು ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂಡ್ಲೆ ಇತ್ತೇನಮ್ಮ ನೀನು ಶೋಕ್ ಮಂತ್ ಮಿಕ್ಸ್ ಮಲ್ತಿಬೊಕ್ಕ ನೆಕ್ಕೊಂಜಿ 3 ಚಮಚ ಮುಂಚಿತೋಡಿ ಪಾಡೊಂದುಲ್ಲ ಅಣ್ಣ ನಮ್ಮ ಮುಂಚಿತೋಡಿ ಆತೊಂಚಿ ಖಾರ ಜೈಕ್ 3 ಚಮಚ ಪಾಡೊಂದುಲ್ಲ ನಿಕ್ಕು ಜಾಸ್ತಿ ಖಾರ ಮಲ್ಪೊಚ್ಚಿ ತೂದು ಮುಂಚಿದ ಬೊಡಿ ಪಾಡ್ಲಿ ನಿಕ್ಲಿ ಖಾರ ಏತು ಬೋಡುಂದು ದಾಯಪಂಡ ಎಡ್ಡೆ ಮುಂಚಿಲ ಪಾಡ್ದನಮ್ಮ ಇಕ್ಕೋಸ್ಕರ ಇತ್ತೆ ಮುಂಚಿದ ಬೊಡಿ ಪಾಡ್ದಾಯ್ಬೇಕಾರ ಮಿಕ್ಸ್ ಮಲ್ತೊಂಡು ಮಿಕ್ಸ್ ಮಲ್ತದು ಬೇಯ್ಯರೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾರುಡು ನೆಟ್ಟು ಕೋರಿದ ದಿಲ್ಲು ಶೋಕು ಬೇಯೋಡು ಐಕ್ಕೋಸ್ಕರ ಒಂಜಿ ಅರ್ಧ ಗ್ಲಾಸ್ 3/4 ಗ್ಲಾಸ್ ತಾತು ನೀರು ಪಾರುಡು ಹಾಪುಂಡು ಐಟು ನೀರು ದಪ ಸೆಪ್ಪುಜಿ ನಮ್ಮನೆ ನೀರು ಪಾಡ್ದ ಬೇಯಿ ಪಾಡು ಹಾಪುಂಡು ನಾನೊಂಚೂರು ಅರ್ಧ ಗ್ಲಾಸ್ ತಾತು ನೀರು ಪಾಡೋ ಯಾವ್ಜಿ ನೀರಿಂದು ಬೇಯ್ಯರೆ ಗ್ರೇವಿ ಗಟ್ಟಿ ಗಟ್ಟಿ ಉಂಡು ಐಕ್ಕೋಸ್ಕರ ಒಂಚೂರು ಅರ್ಧ ಗ್ಲಾಸ್ ನೀರು ಕೂಡ ಪಾಡೊಂದುಲ್ಲೇನು ಐತೊಟ್ಟಿಗೆ ನೆಕಾರು ದಿಂಚ ನಿಕ್ಲು ತಗೊಂದುಲ್ಲಾರ ಯಾನು ಉಪ್ಪು ಪಾಡ್ದು ಜಿತ್ತೆ ತೂದು ಉಪ್ಪು ಪಾಡೋಡು ಜಾಸ್ತಿ ಉಪ್ಪು ಪಾಡೊಚ್ಚಿ ಉಪ್ಪು ಕಮ್ಮಿ ಅಂಡೆಲ್ಲ ಲಾಸ್ಟ್ ಬೋಡೋಣ ಪಾಡೋನು ಇತ್ತೆ ಒಂತೆ ಕಮ್ಮಿ ಉಪ್ಪು ಪಾಡೋನ್ಲಿ ಇತ್ತೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಮುಚ್ಚೆಲ್ಲ ಮುಚ್ಚಿದ್ದು ಒಂಜಿ 10 ನಿಮಿಷ ಗ್ಯಾಸನ್ನು ಮೆಲ್ಲದಿದ್ದು ಬೇಯ್ಪ ಒಂದುಲ್ಲೇನು ನಿಕ್ಲೊಂದು ಮಿತಡ್ ಚಿಕನ್ದ ದಿಲ್ಲದ ಗ್ರೇವಿ ಮಂತದ್ದು ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ಪನ್ಲಿ ಇತ್ತೊಂಜಿ 10 ನಿಮಿಷ ಆತು ನಿಕ್ಲಿ ವೀಡಿಯೋಡು ಮುಚ್ಚಲದಿತ್ತು ತೋಜೊಂದುಲ್ಲ ಎಂಚ ಗ್ರೇವಿ ರೆಡಿ ಆತನಂದು ನೆತ್ತ ಗ್ರೇವಿಲ ಆತೇ ಶೋಕು ಉಪ್ಪುಂಡು ಏತು ಸಿಂಪಲ್ ಆದ ಮಂತೆ ಬೇಗನೆ ಮಂತೆ ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು.